ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಅನ್ನಪೂರ್ಣೆ ಕಿಚನ್ ಬೂಂದಿ ಲಾಡು ಎಂಚ ಮಲ್ಪುನಂದು ತೂಕ. ಮಸ್ತ್ ಸುಲಭ, ಕಮ್ಮಿ ಸಾಮಗ್ರಿ ಬೋಡಾಯಿನಿ ಐಕ್. ಅಪಂಡ ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಆದಿಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೆನ್ ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ. ಬೊಕ ಸುಮಾರು ಯಾನ್ ತುಳುನಾಡ್ದ ರೆಸಿಪೀಸ್ ಪೂರ ಅಪ್ಲೋಡ್ ಮಲ್ದೆ, ಅವೆಲ್ಲ ವರ ಖಂಡಿತ ತೂದು ಎಂಚಾತ್ಂಡ್ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಬಲೆ ಅಪಂಡ ನಮ ಬೂಂದಿ ಲಾಡ್ ಮಲ್ಪುಗ. ಈ ಗಣರಾಜ್ಯೋತ್ಸವಗ್ ನಿಕುಲು ಉಂದೆನ್ ಖಂಡಿತ ಟ್ರೈ ಮಲ್ತ್ ಎಂಚಾತ್ಂಡ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಯರೆ ಮರಪೊಡ್ಚಿ. ಅಪಂಡ ನಮ ಎಂಚ ಮಲ್ಪುನಂದು ತೂಕ ಬಲೆ. ಮುಲ್ಪ ಯಾನ್ ಕಡಲೆ ಹಿಟ್ಟು ದೆತೊಂದೆ. ಅವೆನ್ ಫಸ್ಟ್ ನಮ ಇಂಚ ಸಾರ್ಸೊನೊಡು, ಐಟ್ ಗಂಟೆ ಇಜ್ಜಂದೆ ಲೆಕ್ಕ ನಮ ಸಾರ್ಸೊನೊಡು. ಮುಲ್ಪ ಯಾನ್ 2 ಕಪ್ ಕಡಲೆ ಹಿಟ್ಟುದ ಮೆಜರ್ಮೆಂಟ್ ಪನೊಂದುಲ್ಲೆ ಅಳತೆ. ಇಂಚ ಅವೆನ್ ನಮ ತುಲೆ ಇಂಚ ಹಿಟ್ಟನ್ನು ಸಾರ್ಸೊಂಡ ಅಂಡ್ 2 ಕಪ್. ಇತ್ತೆ ಐಕ್ ಚೂರು ಯಾನ್ ಮಂಜಲ್ದ ಪೊಡಿ, ಕಲರ್ ಎಡ್ಡೆ ಬರಿಯರೆಗ್ ಚೂರು ಯಾವು ಒಂಜಿ ಪಿಂಚದಾತ್ ಮಂಜಲ್ದ ಪೊಡಿ ಅವೆನ್ ಇಂಚ ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ನಮ ಅವೆನ್ ಕಲಪ್ಪೊಡು, ಐಕ್ ನೀರು ಪಾಡ್ದು ಒಂತೆಂತನೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊನ್ಲೆ. ತುಲೆ ಇಂಚ ಮಿಕ್ಸ್ ಮಲ್ತೊನ್ಲೆ, ಗಂಟೆ ಇಜ್ಜಂದ ಲೆಕ್ಕ ಕಲಪೊಡು. ಒಂತುಲೆ ಕೊಡೊಂತೆ ನೀರು ಪಾಡಿಯೆ. ಒರಾನೆ ಜಾಸ್ತಿ ನೀರು ಪಾಂಡ ತೆಲ್ಪಾಪುಂಡು. ನಮಕ್ ಮಸ್ತ್ ದಪ್ಪಲ ಆವರೆ ಬಲ್ಲಿ ಹಿಟ್ಟು, ಅಂಚನೆ ಮಸ್ತ್ ತೆಲ್ಪುಲ ಆವರೆ ಬಲ್ಲಿ. ಉಂದುಲ ದಪ್ಪ ಆಂಡ್ ಚೂರು ನೀರು ಪಾಡ್ಗ. ಇತ್ತೆ ತುಲೆ ಇಂಚ ಶೋಕ್ ಕಲತಂಡ ಆಂಡ್. ತುಲೆ ಈತ್ ದಪ್ಪ ಬೋಡು. ಇತ್ತೆ ಒಂದು ಸ್ಪೂನ್ ತೋಜ್ಪಾವೆ. ತುಲೆ ಇಂಚ ಈತ್ ದಪ್ಪ ಬೋಡು. ಗಂಟಿಪ್ಪರೆ ಬಲ್ಲಿ ಆತ ಶೋಕ್ ನೀಟ್ ಅದಕ್ಕೆ ಮಿಕ್ಸ್ ಮಲ್ತಂಡ ಆಂಡ್. ಇತ್ತೆ ಒಂಜಿ ಬಾಣಲೆಡ್ ಎಣ್ಣೆ ಬೆಚ್ಚರ್ದಿತ್ತೆ. ಐಕ್ ತುಲೆ ಇಂಚಿನ ಪಾತ್ರೆ ಇತ್ತಂಡಲ ಆಪುಂಡು ನಿಗ್ಲೆ ಬೂಂದಿ ಬುಡ್ರೆ. ಇಜಿನ ಒಂದು ಚಾರ್ಲ ಆಪುಂಡು ಬೂಂದಿ ಬುಡಿಯರೆ. ಯಾನ್ ರಡ್ಡ್ ಐಟ್ಲ ಬುಡ್ದು ತೋಜ್ಪಾವೆ ಬೂಂದಿನ. ಇತ್ತೆ ನೆಟ್ಟ್ ಪಾಡ್ಗ. ತುಲೆ ಇಂಚ ಬುಡೊಡು. ಚೂರು ಎತ್ತರ ಪತ್ತೊಲ್ನೆ ದಾಯೆ ಪಂಡ ಅವು ಎಣ್ಣೆದ ಸಿಕೆ ನಮ್ಮ ಕೈಕ್ ಬೆಚ್ಚ ತಾಗುಂಡು. ಐಕ್ ನಮ ಚೂರು ಎತ್ತರ ಪತ್ತದ ಇಂಚ ಬುಡೊಡು. ಎಣ್ಣೆ ಕಾಯ್ದಿಪ್ಪೊಡು, ಚಪ್ಪೆ ಎಣ್ಣೆಗ್ ಬುಡಿಯರೆ ಪೋಡ್ಚಿ, ಬೂಂದಿ ಶೋಕ್ ಬರ್ಪುಜಿ. ಇತ್ತೆ ತುಲೆ ಒಂದೆ ನಮ ಇಂಚನೆ ಒಂತೆ ಪೊರ್ತೆ ಬೊಕ ಇಂಚ ಮಿಕ್ಸ್ ಮಲ್ತದು ಫ್ರೈ ಮಲ್ಪೊಡು. ಗ್ಯಾಸನ್ನು ಫಸ್ಟ್ ಎಣ್ಣೆ ಕಾಯಿ ಬೊಕ್ಕ ಮೀಡಿಯಂ ಫ್ಲೇಮ್ಡೆ ದೀವೊಡು. ಇಂಚ ನಮ ಫ್ರೈ ಮಲ್ಪುಗ ತುಲೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್, ಒಂದು ಮಸ್ತ್ ಕಂಚರೆ ಬಲ್ಲಿ, ಕಾಯ್ದು ಪೋರೆ ಬಲ್ಲಿ ಬೂಂದಿ. ಮಸ್ತ್ ಕಾಯ್ದು ಪೋಂಡ ನಮ್ಮ ಲಾಡು ಶೋಕಾದ್ ಬರ್ಪುಜಿ ಬೂಂದಿ ಲಾಡು. ದಾಯೆ ಅವು ಸಕ್ಕರೆ ಪಾಕನು ಒಯ್ತೊಂಬುಜಿ. ಇತ್ತೆ ನೆಟ್ಟ್ ಬುಡ್ದು ತೋಜ್ಪಾವೆ ತುಲೆ ಬೂಂದಿನ. ಇಂಚ ನಮ್ಮ ಮೈತನ ಅಂದ್ ಏತ್ ಶೋಕು ಬೂರೊಂದುಂಡು ತುಲೆ. ನಮ್ಮ ಹಿಟ್ಟು ದಪ್ಪ ಆಂಡ ಇಂಚ ಬೂರುಜಿ, ಅಂಚಂದ್ ಮಸ್ತ್ ತೆಲ್ಪಾಂಡಲ ಶೋಕು ಕ್ರಿಸ್ಪಿ ಆದ್ ಬರ್ಪುಜಿ ಬೂಂದಿ. ಇಂಚ ತುಲೆ ಉಂದೆಲ್ಲ ಇಂಚನೆ ನಮ ಕಾಯ್ತದ ದೆತ್ತಿ ಒನ್ಗ. ನೆಕ್ ಚೂರು ಮಂಜಲ್ ಕಲರ್ ಪಾಡ್ನೆಡ್ ಹತ್ರ, ಮಂಜಲ್ ಪಾಡ್ನೆ ಹತ್ರ ಕಲರ್ ಶೋಕ್ ಬರ್ಪುಂಡು. ನಿಕ್ಲೆ ಬೊಡ್ಚಿಂದಾಂಡ ಮಂಜಲ್ ಪಾಡೊಡುಂದ್ಲ ಹೆಚ್ಚಿ. ಯಾನ್ ಕಲರ್ಗೋಸ್ಕರ ಮಂಜಲ್ ಪಾಡ್ನಿ. ಇತ್ತೆ ಉಂದೆನ್ ಅವೇ ಪಾತ್ರೆಗ್ ನಮ ದೆತ್ತಿ ಒನ್ಗ. ಇಂಚನೆ ಪೂರಾ ಬೂಂದಿಲ್ಲ ಮಲ್ತದು ದೆತ್ತ್ ರೆಡಿ ಮಲ್ತೊನ್ವೆ. ಇತ್ತೆ ತುಲೆ ಈತ್ ಬೂಂದಿ ಆಂಡ್ 2 ಕಪ್ ಕಡಲೆ ಹಿಟ್ಟುಡು. ಇತ್ತೆ ನಮ ನೆಕ್ಸ್ಟ್ ಒಂಜಿ ಪ್ಯಾನ್ ನಾನು ಗ್ಯಾಸ್ಡ್ ದೀಯ. ತುಲೆ ಐಕಿತ 2 ಸ್ಪೂನು ನೆಯ್ ಪಾಡುವೆ. ಫಸ್ಟ್ 2 ಸ್ಪೂನ್ ನೆಯ್ ಪಾಡಿಯ. ಇತ್ತೆ ಒಂದು ನೆಯ್ ಬೆಚ್ಚ ಹಾಕಿನ ನಮ್ಮ ತುಲೆ ಮುಲ್ಪ ಲವಂಗ, ಒಂದು ಲವಂಗ ಬೊಕ್ಕ ದ್ರಾಕ್ಷಿಲ ಬೀಜ ಒಂದು ಈತ್ ದೀವೊಂದ. ಫಸ್ಟ್ ಯಾನ್ ಬೀಜನ್ ಪಾಡ್ದು ಚೂರು ಫ್ರೈ ಮಲ್ಪುವೆ. ಬೀಜ ಚೂರು ಬೆಚ್ಚಾಯಿ ಕೂಡಲೇ ನಮ್ಮ ಲವಂಗಲ ದ್ರಾಕ್ಷಿಲ ಪಾಡ್ದು ಫ್ರೈ ಮಲ್ಪುಗ. ಲವಂಗ ಲಾಡು ಪಂಡ ಮಸ್ತ್ ಕಮ್ಮೆನಾದ್ ಶೋಕ್ ಬರ್ಪುಂಡು. ಇತ್ತೆ ತುಲೆ ಒಂದು ಕಾಯಿಂಡು ಯಾವು ಉಂದೆನ್ ನಮ್ಮ ಬೂಂದಿಗ್ ಪಾಡ್ಗ ಫ್ರೈ ಮಲ್ತಿತ್ತಿನ ಬೂಂದಿಗ್. ಬೊಕ್ಕ ಅವೆನ್ ಮಿಕ್ಸ್ ಮಲ್ತೊಂಡ ಆಂಡ್. ಇತ್ತೆ ನಮ ಒಂಜಿ ಪಾತ್ರೆಡ್ 2 ಕಪ್ ಸಕ್ಕರೆ ಪಾಡಿಯ ಪಾಡುವೆ. ದಾಯೆ ಪಂಡ ಒವು ಕಪ್ಪುಡು ಯಾನ್ ಕಡಲೆ ಹಿಟ್ಟು ದೆತ್ತೊಂದಿನ ಅವೇ ಕಪ್ಪುಡು ಸಕ್ಕರೆ. ನಿಕ್ಲೆ ಬೋಡಾಂಡ 1.5 ಕಪ್ ಮಲ್ಪೊಲಿ, ಸಕ್ಕರೆ ಕಮ್ಮಿ ಬೋಡಾಂಡ. 3/4 ಕಪ್ ನೀರು. ನಮ 2 ಕಪ್ ಕಡಲೆ ಹಿಟ್ಟು ದೆತ್ತೊಂಡ ಐಕ್ ಸರಿಯಾದ ಪ್ರಮಾಣ 2 ಕಪ್ ಸಕ್ಕರೆ. ಒಂಜಿ ವೇಳೆ ನಿಕ್ಲೆ ಚೀಪ ಒಂತೆ ಕಮ್ಮಿ ಬೋಡೊಂದಾಂಡ 1.5 ಕಪ್ ಸಕ್ಕರೆ ಪಾಡ್ಲೆ. ನೀರು 3/4 ಕಪ್ ಯಾವು. ಇತ್ತೆ ಒಂದು ಕೊದ್ಯೋಡು ಒಂದು ಒಂಜೆಳೆ ಪಾಕ. ಒಂಜೆಳೆ ಪಾಕ ಪಂಡ ತುಲೆ ಇಂಚೆ ನಮ್ಮ ಬುಡ್ನಗ ತುಲೆ ಇಂಚೆ ದೆರ್ತದು ಇಂಚೆ ಬುಡ್ನಗ ಅವು ಒಂಜೇ ಲಕ್ಕನ ಬೋರುಂಡು ಕಟ್ ಆಪುಜಿ ಫಸ್ಟ್ಗೆ ಆತ್ ಬತ್ತಂಡ ಯಾವು. ಇತ್ತೆ ಮೂಲ ತುಲೆ ಏಲಕ್ಕಿ ಪಾಡ್ಯ ಏಲಕ್ಕಿಲ ಕೊದ್ಯೋಡು ತುಲೆ ಇಂಚ ಪತ್ತನಗ ಒಂಜೇ ಲಕ್ಕ ಬೋರುಂಡು ಪಾಕ. ಇತ್ತೆ ನಮ್ಮ ನೆಟ್ಟ ಅರ್ಧ ಭಾಗ ಈ ಕಡ್ ಬೂಂದಿಗೆ ಪಾಡ್ಗ ಒಂದೊಂದು ಚೂರು ಮಿಕ್ಸ್ ಮಲ್ತೊಂದು ಬೊಕ್ಕ ಆ ಪಾಕನ ಪಾಡ್ಗ. ತುಲೆ ಇತ್ತಿನೆತ್ತ ಅರ್ಧ ವಾಸಿ ಸಕ್ಕರೆ ಪಾಕನ ನೆಕ್ಕ ಪಾಡಿಯ. ದಾಯ ಪಂಡ ಬೂಂದಿ ಐಟ್ ಒಂತೆ ಬೊದಲುಂಡ ಬೂಂದಿ ಸಕ್ಕರೆನು ಒಯ್ತೊಂಬುಂಡು. ಇತ್ತೆ ಒಂದನ್ನು ಮಿಕ್ಸ್ ಮಲ್ತದು ದಿಯೋಡು ಒಂದು ಕೊದ್ಯಾಡು ಒಂಜಿ 6 ನಿಮಿಷ ನನ್ನಲ ಕೊದ್ಯೋಡು ಒಂದು. ಇತ್ತೆ ಒಂದೇನು ಸಕ್ಕರೆ ಪಾಕ ಕೊದ್ನೆಟ ಒಂದೇನು ಶೋಕು ಮಿಕ್ಸ್ ಮಲ್ತದು ಒಂಜಿ 2 ಸಲ ಇಂಚ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತದು ದೀಕ. ಇತ್ತೆ ಇಂಚಿಡು ಸಕ್ಕರೆ ತುಲೆ ಪಾಕ ಆ ಒಂದು ಬತ್ತುಂಡು ಒಂದು 6 ನಿಮಿಷ ಕೊದ್ಯೋಡು ಬೊಕ್ಕಲ ತುಲೆ ನೂಲು ನೂಲು ಪಾಕ ಬತ್ತುಂಡು. ಇತ್ತೆ ನಮ್ಮ ಒಂದೇನು ಅವೇ ಬೂಂದಿಗೆ ಪಾಡುಡು ಯಾವು ಸಕ್ಕರೆ ಪಾಕ ಬಂದ್ ಮಲ್ತೆ. ಇತ್ತೆ ಅವೇ ಬೂಂದಿಗೆ ನಮ್ಮ ಒಂದು ಒರಿದಿನ ಸಕ್ಕರೆ ಪಾಕಲ್ಲ ಪಾಡ್ಗ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪೊಡು ಶೋಕ ತುಲೆ ಇಂಚ. ಇತ್ತೆ ನಿಗಲೆ ಒಂದು ನೀರು ನೀರು ತೋಜುಂಡು ಆಂಡ ನನ್ನ ಒಂತೆ ಪೊರ್ತಾವನಗ ಅವು ಗಟ್ಟಿ ಆಪುಂಡು. ಬೊಕ ಉಂದೆ ನಮ್ಮ ಹದ ಬೆಚ್ಚ ಇಪ್ಪನ ಲಾಡು ಕಟ್ಟರೆ ಸ್ಟಾರ್ಟ್ ಮಲ್ಪೊಡು. ಫುಲ್ ಚೌಲಿ ಆವನೆಟ ಕಾಪರೆ ಬಲಿ ಈಜಿಂಡ ಗಟ್ಟಿ ಆಪುಂಡು ಸಕ್ಕರೆ ಪಾಕ. ಇತ್ತೆ ತುಲೆ ಒಂದೊಂಜಿ ಪ್ಲೇಟಿಗೆ ಪಾಡ್ಯ ಮಲ್ಲ ಒಂತೆ ಅಗೇಲದ ಪ್ಲೇಟ್ ಪಂಡ ಬೇಗ ಲಾಡು ಕಟ್ಟರೆ ಆಪುಂಡು ಅರಪ್ಪುಂಡು ಅಂತೆ. ಇತ್ತೆ ತುಲೆ ಒಂದು ಚೌಲಿ ಆಂಡ ನಮ್ಮ ಇತ್ತೆ ಲಾಡು ಕಟ್ಟುಗ ಹದ ಬೆಚ್ಚೋಂಡು ತುಲೆ ಒಂದೇ ಇಂಚ ಲಾಡು ಕಟ್ಟು. ಲಾಡು ಕಟ್ಟಿನಾಗ ಐಟೊಂದು ಸಕ್ಕರೆದ ಅಂಶ ಇಪ್ಪುಂಡು ತುಲೆ ಎನ್ನ ಕೈಕ್ ಪೂರ ಸಕ್ಕರೆದ ಅಂಶ ಬತ್ತುಂಡು ಅಂಚ ಕಟ್ಟರೆ ಖುಷಿ ಸರಿ ಆಪುಂಡು. ಜಾಸ್ತಿ ಟೈಮ್ ದೆತ್ತೊಂಡ ಬೊಕ್ಕ ಲಾಡು ಕಟ್ಟಿಯರೆ ಆಪುಜಿ. ಇಂಚನೆ ಪೂರಾ ಲಾಡನ್ಲ ಕಟ್ಟದ ರೆಡಿ ಮಲ್ತೊನ್ಗ. ತೂಯರತ ಫ್ರೆಂಡ್ ಏತ್ ಸುಲಭ ಮಸ್ತ್ ದಾಲ ಸಾಮಗ್ರಿ ಇಜ್ಜಿ ಸುಲಭೊಡು ಆಪುಂಡು ಲಾಡು. ಖಂಡಿತ ನಿಗುಲು ಈ ಗಣರಾಜ್ಯೋತ್ಸವಗ್ ಮಲ್ತದು ಎಂಚಾತುಂಡು ಎಂಕ್ ಪಲ್ಲೆ. ತುಲೆ ಶೋಕಾದ್ ನಮ್ಮ ಬೂಂದಿ ಲಾಡು ರೆಡಿ ಆಂಡ್. ಒಂಜಿ 35 ಲಾಡು ಆಪುಂಡು 2 ಕಪ್ ಕಡಲೆ ಹಿಟ್ಟುಡು. ತುಲೆ ಬೂಂದಿ ಲಾಡು ಬಾರಿ ಶೋಕಾಂಡ್ ನಮಕ್ ಮದಿಮೆದ ಫಂಕ್ಷನ್ ಡ್ ಎಂಚ ತಿಕ್ಕುಂಡ ಅಂಚನೆ ಬಾರಿ ಸೋಕಾದ್ ಸಾಫ್ಟ್ ಆದ್ ಸಕ್ಕರೆ ಪಾಕ ಪೂರ ಕರೆಕ್ಟ್ ಆದ್ ಪೋಯಿದುಂಡು ಲಾಡು ಪರ್ಫೆಕ್ಟ್ ಆತುಂಡು. ನಿಗ್ಲೆ ಒಂಜಿ ಕಟ್ ಮಲ್ತುದು ತೋಜ್ಪಾವೆ ತುಲೆ ಏತ್ ಶೋಕಾದ್ ಪೋಯಿದುಂಡು. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.